ನಮಸ್ಕಾರ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನಲ್ಗೆ ಮಾಚರೆಗೆಲ್ಲ ಸ್ವಾಗತ. ಇನಿ ಉಂಡತೆ ಎಂಕ್ ಬಾರಿ ಖುಷಿ ದಯ ಪಂಡ ಊರಿಗೂ ಪೋವರೆ ಎಂಕಲ್ನ ಪ್ಯಾಕಿಂಗ್ ಮಾತ ಆವೊಂದುಂಡು ಅಂಚನೆ ವಿಜಿನ ಶಾಪಿಂಗ್ ನನಲ ಬಾಕಿಂಡು ಅಂಚ ಇನಿ ಪ್ಯಾಕಿಂಗ್ ಮಾತ ಅದು ಕೂಡ ವಿಜಿನ ಡ್ರೆಸ್ ಮಾತ ಶಾಪಿಂಗ್ ಮನ್ಪರ ಶಾಪಿಂಗಿಗೆಲ್ಲ ಪೋಯರ ಉಂಡು. ಅಂಚೆ ಎಂಕಲ್ ದೂರ ಮಾತ ಶಾಪಿಂಗ್ ಪೋಪ ಅಂಚನೆ ಎಂಚ ಪ್ಯಾಕ್ ಮನ್ಪ ಪನ್ಪುನೇನು ಪ್ರತಿ ಒಂಜೆ ನಾನು ನಿಕ್ಲೆಗೆ ಈ ವಿಡಿಯೋ ನಾನು ಶೇರ್ ಮನ್ಪೆ ಪನೊಂದು ಇನ್ನಿತ ವ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದಿಲ್ಲ. ಇನಿ ಉಂಡತೆ ಎಂಕ್ಲೆ ಕಜಿಪುಗು ಯಾನ್ ಬಾಯ್ಲರ್ ಕೋರಿದ ಪೊಡಿ ಸುಕ್ಕ ಮಲ್ತದಿತ್ತೆ ಮಸ್ತ್ ಪಂಡ ಮಸ್ತ್ ಶೋಕಾದಿತ್ತಂಡು. ಈ ರೆಸಿಪಿನ ಊರುಡುಂಡತೆ ಎನ್ನ ಅಮ್ಮ ಅಂಚೆನೆ ಎನ್ನ ದೊಡ್ಡ ಮಲ್ತೊಂದಿತ್ತೇರು ಅಕ್ಲೇರ್ದು ಈ ರೆಸಿಪಿನ ಕಲ್ತದು ಯಾನಿತ್ತೆ ಮುಲ್ ಮಲ್ತಿನವೆ ನಮ್ಮೆಲ್ಲಡು ಮಾತರೆಗೆಲ್ಲ ಖುಷಿಯಾಂಡು ಕಜಿಪು ಮಸ್ತ್ ಶೋಕಾತನ್ ಪಂದು ಪನೊಂದಿತ್ತೇರು. ಅಂಚ ವನಸ್ ಮಾತ ಮಲ್ತದಾಯ್ ಬೊಕ್ಕ ಎಂಕಲ್ ಪ್ಯಾಕಿಂಗ್ ಮನ್ಪೆರ ಶುರು ಅಂಚನೆ ಶಾಪಿಂಗಿಗೆಲ್ಲ ಪಿದಡಿಯ ಬೊಕ್ಕದಾದ ಗೊತ್ತುಂಡೆ. ಯಾನ್ ಲಾಸ್ಟ್ ಟೈಮ್ದ ಒಂಜಿ ವೀಡಿಯೋಡು ಜ್ಯೂಸ್ ಮಿಕ್ಸರ್ ಬರ್ಪುಂಡತೆ ಅವೆತ ಒಂಜಿ ಎಲ್ಲಿಯ ಕ್ಲಿಪ್ಪಿಂಗ್ಸನ್ನು ಪಾಡ್ದಿತ್ತೆ ಅವಿಟ್ಟು ಸಬ್ಸ್ಕ್ರೈಬರ್ ಕಮೆಂಟ್ ಮಂತದಿತ್ತೇರು ಅವು ಒಲ್ಪದೆ ತೊಂದಿನಿ ಅಂಚೆನೆ ಅವಕ್ಕೆ ಏತೆ ಅಮೌಂಟ್ ಆತಂಡು ಪಂಡದು. ಇಂದು ಜ್ಯೂಸ್ ಮಿಕ್ಸರ್ನ ಯಾನ್ ಡಿಮಾರ್ಟ್ಡೆ ತೊಂದಿನಿ. ಯಾನ್ ಆನ್ಲೈನ್ಡ್ ತೂನಾಗೆಜ್ಜೆ ಇಂದೆಕ್ 1600 ಇತ್ತಂಡ ಆಂಡ ಡಿಮಾರ್ಟ್ಡ್ ಎಂಕ್ 1200 ತಿಕ್ಕದಂಡ ಮಸ್ತ್ ಶೋಕೊಂಡು ಯಾನ್ ದೆತ್ತೊಂದುಲ್ಲ ಮಸ್ತ್ ಟೈಮ್ ಆಂಡ್ ಯಾನ್ ಯೂಸ್ ಮಂತೊಂದುಲ್ಲ. ಅಂಚನೆ ಉಂಡತೆ ಎಲ್ಲಂಜಿ ದೇವಸ್ಥಾನಗು ಉಲಾಯಿ ಪೋನಾಗ ಪಾಡರ ಪಂಡತೆ ಯಾನ್ ಸಾರಿ ಮುರಣಿ ಕನತದಿತ್ತೆ ಅವಿತ ಬ್ಲೌಸ್ ಉನ್ನ ಉಂಡತೆ ಯಾನ್ ನೆಟನೆ ಸ್ಟಿಚ್ ಮನ್ಪೆರೆ ಕೊರಿಯೆ ಎಂಕ್ ನಿಜವಾದ ಉರುಡು ಸ್ಟಿಚ್ ಮನ್ಪೇರ್ ಇಷ್ಟ ಇತ್ತೀನಿ ಅನ್ನ ಆಂಟಿಡ ಅಂಡ ಯಾನ್ ಪೋಪುನೆ ತೇರದಾನಿ ಕಾಂಡ ಎಂಕ್ ಮನದಾನಿ ಬ್ಲೌಸ್ ಬೋರ್ಡು ಅಂಚ ಅಲ್ಪ ಟೈಮ್ ಇಪ್ಪುಜತೆ ಸ್ಟಿಚ್ ಮನ್ಪೆರ ಪಂಡದು ನಮ್ಮ ಇಲ್ಲದಲ್ಪನೆ ಒಂಜಿ ಟೈಲರ್ ಉಲ್ಲೇರು ಅರಡನೇ ಅನ್ನ ಸ್ಟಿಚ್ ಮನ್ಪೆರ ಕೊರ್ನಿ ಮಸ್ತ್ ಸಿಂಪಲ್ ಆದ ಪೊಲ್ಲಾಯಿನಿ ದಾಯಪಂಡ ಬಿಟ್ಟು ಆಲ್ರೆಡಿ ವರ್ಕ್ ಇತ್ತುಂಡು ಅಂಚ ಅದು ಮಸ್ತ್ ಸಿಂಪಲ್ ಆದ ಪೊಲ್ಲಾಯಿನಿ ಸ್ಟಿಚ್ಚಿಂಗ್ ಮಸ್ತ್ ಶೋಕ್ ಆತಂಡು. ಅವಿರ್ದು ಬೊಕ್ಕ ಉಂಡತೆ ಯಾನ್ ವೇಗದಕ್ಕಲ್ನ ಕ್ರಿಂಪಿಂಗ್ ಮಿಷಿನ್ ಆರ್ಡ್ರ್ ಮಂತದಿತ್ತೆ ಅಮೆಝಾನ್ದು ಆರ್ಡ್ರ್ ಮಂತದಿನಿ. ಇಂದು ಎಂಕ್ 1300 ಎಂಕ್ ಈ ಕ್ರಿಂಪಿಂಗ್ ಮಿಷಿನ್ ತಿಕ್ಕಂಡು ಎಂಕ್ ಸ್ಟ್ರೈಟ್ನಿಂಗ್ ಮಿಷಿನ್ ಯಾನ್ ಯೂಸ್ ಮನ್ಪುಜಿ ದಾಯಪಂಡ ಎಂಕ್ ಸ್ಟ್ರೈಟ್ ಹೇರ್ ಎಂಕ್ ಇಷ್ಟ ಅತ್ತು ಎಂಕ್ ಕ್ರಿಂಪಿಂಗ್ ಮನ್ಪುನ್ ಪಂಡ ಮಸ್ತ್ ಇಷ್ಟ ದಾಯಪಂಡ ಹೇರ್ ಇಜ್ಜೆ ಒಂಥರ ಬೌನ್ಸಿ ಅದು ಉಂತುಡು ಅವಕ್ಕೋಸ್ಕರ ಯಾನ್ ಕ್ರಿಂಪಿಂಗ್ ಮಿಷಿನ್ ಪರ್ಚೇಸ್ ಮಂದಿನಿ. ಲಾಸ್ಟ್ ಟೈಮ್ ಎಂಡೊಂಜಿ ಕ್ರಿಂಪಿಂಗ್ ಮಿಷಿನ್ ಇತ್ತುಂಡು ನಿಖಲ್ ತೂದಿಪ್ಪರ್ ಯಾನ್ ವ್ಲಾಗ್ಡ್ ಮಾತ ತೋಷ್ಪ ಒಂದಿತ್ತೆ ಆ್ಯಂಡ್ ಅವಲ ಯಾನ್ ಅಮೆಝಾನ್ಡೆ ದೆತ್ತೊಂದಿನಿ ಆ್ಯಂಡ್ ಅವಕ್ಕೆ 700 ರೂಪೀಸ್ ಕೊಡ್ತೀನಿ ಅವೆ ಅವು ಮಾತ್ರ ರಪ್ಪ ನಿಕ್ಲಿಗೆ ಕ್ರಿಂಪ ಒಂದಿತ್ತು ಹೇರ್ ಆ್ಯಂಡ್ ಒಂದೆಟ್ಟು ಉಂಡತೆ ಮಸ್ತ್ ಶೋಕು ಬೇಗನೆ ಹೇರ್ ಕ್ರಿಂಪ ಹಾಪುಂಡು ನೆಕ್ಸ್ಟ್ ಯಾನ್ ಯೂಸ್ ಮನ್ಪನಾಗ ನಿಕ್ಲಿಗೆ ತೋಪಾವೆ ಎಂಗುಲುಂಡತೆ ಇತ್ತೆ ಜುಡಿಯೋಗು ಶಾಪಿಂಗ್ ಬೋ ಒಂದಲ್ಲ ಇತ್ತೆ ನಿದ್ರೆ ಹಿಡ್ದೆ ಲಕ್ಕಿನಾತ್ರೆ ಎಂಕಲ್ ಇತ್ತ ಆಜರೆಕ್ ಪಿದಾಡ್ನಿ ಪೋವರ ಪಂಡದು ನಿಜವಾದ ಪ್ಲ್ಯಾನ್ ಇತ್ತೀನಿ ಬಯ್ಯ ಮೂಜರೆಕ್ ಆಂಡ ಇತ್ತೆ ಆಜರ ಒಂದುಂಡು ಪೋಪುನ ವರ್ಚ ಪಂಡದು ಮಾತರೆಗ್ಲ ಗಟ್ಟಿ ನಿದ್ರೆ ಅವೆರ್ದು ಬೊಕ್ಕ ಪಿದಾಡ್ದು ಇತ್ತೆ ಎಂಕಲ್ ಜುಡಿಯೋಗು ಪೋವೊಂದುಲ್ಲ. ಫಸ್ಟ್ ಟೈಮ್ ಬ್ಯಾಂಗ್ಳೂರ್ದ ಜುಡಿಯೋನ ಎಂಕಲ್ ವಿಸಿಟ್ ಮಂತೊಂದುಲ್ಲ ಕುಡ್ಲಡಂಡ ವಿಸಿಟ್ ಮಂತದ ಎಡ್ಡೆಡ್ಡ ಕಲೆಕ್ಷನ್ಸ್ಲ ಎತ್ತದ ಅಂಚನೆ ಬ್ಯಾಂಗ್ಳೂರ್ಡು ಫಸ್ಟ್ ಟೈಮ್ ವಿಸಿಟ್ ಮಂತೊಂದುಲ್ಲ ತೂಕ ಅಲ್ಪದ ಕಲೆಕ್ಷನ್ಸ್ ಮಾತ ಎಂಚ ಉಂಡು ಪಂಡದು ಎಂಕಲ್ನ ಮಾತ ಶಾಪಿಂಗ್ ಆತಂಡು ನಿಕ್ಲೆ ಗೊತ್ತುಂಡು ವೀಡಿಯೋ ತೂತಾರು ಆಂಡ ವಿಜಿನ ಶಾಪಿಂಗ್ ಒರಿದುಂಡು ಅಂಚ ಅರೆಗ್ ಡ್ರೆಸ್ ಮಾತ ದೆತ್ತೊನರ್ ಎತ್ತಂಡು ಅಂಚ ಎಂಕಲ್ ಇತ್ತೆ ಜುಡಿಯೋಗು ಪೋದು ಅಲ್ಪದ ಬೊಕ ಕಮರ್ಷಿಯಲ್ ಸ್ಟ್ರೀಟ್ ಪೋಡುಂದುಲ್ಲ ಬೊಕ ಗೊತ್ತು ಜಿ ಮಾತ ವಿಜಿನ ಮಿತ್ ಡಿಪೆಂಡ್ ಪಂಡಾರು ಬಚ್ಚುಂಡು ಲೇಟ್ ಆಪುಂಡು ಅಂಚ ಪಂಡಾರ ಸರ್ತ ಬರೋಡು ಆಪುಂಡು ಬಟ್ ಎಂಕಲ ಪ್ಲಾನ್ ಉಪ್ಪುನು ಜುಡಿಯೋಗು ಪೋದು ಅಲ್ಪದೊಕ್ಕ ಕಮರ್ಷಿಯಲ್ ಸ್ಟ್ರೀಟ್ ಪೋಕ ಪಂಡದು ಅಂಚ ಮಾತೆರ್ಲ ಬಲೆ ಬ್ಯಾಂಗ್ಳೂರ್ದ ಜುಡಿಯೋದ ಕಲೆಕ್ಷನ್ಸ್ ಮಾತ ಎಂಚುಂಡು ಪಂಡದು ನಮಲ ತೂಕ ಬೊಕ್ಕ ಎಂಕಲ್ ನೆಟ ಕೈತಲ್ ಶಿವಾಜಿನಗರಡ್ ಇತ್ತಿನ ಜುಡಿಯೋಗೆ ಎಂಕಲ್ ಪೋವೊಂದುಲ್ಲ ಅಂಚ ವಿಜಿ ಪೋದಾತುಂಡು ನನ್ನ ಯಾನ್ನ ಮೊಲ್ಲ ಪಿದಡರಪ್ಪುನಿ ಪಿದಡ್ದು ಮಾತಾಡ ನನ್ನ ಪೋಪುನ ಎಂಕಲ್ ಬಲ್ದೆ ಒಂಚೂರು ಫ್ರೇಮ್ಗೆ ಬಲ ಎನ್ನಲ್ಲ ನಿದ್ರೆ ಲಕ್ಕಿನ ಅಕ್ಕನುಂಡು ದಾಪಂಡ ಅಂಚ ಲಕ್ಕಿನ ಪಿದಾಡ್ ನಂಚುಂಡು ಓಕೆ ಎಂಕಲ್ ಪಿದಾಡ್ವಾ ನಿಕ್ಕೆಲ್ಲ ಬಲೆ ನಮ್ಮೊಟ್ಟಿಗೆ ಪೋಯಿ ನಮ್ಮ ಜುಡಿಯೋಗು ಅಲ್ಪ ಎಂಚ ಕಲೆಕ್ಷನ್ಸ್ ಮಾತ ಉಂಟು ತೂಕ ದೆಟ್ ಕರೆಕ್ಟ್ ಬೋಲುಂಡು ಹಾಂ ಓಕೆ ಶೋಕ್ ಆತು ನಾ ಫೋಟೋಗೆ ಎಡ್ಡವರು ವೀಡಿಯೋಗೆ ಆತಡ್ಡ ಶೋಕ್ ತೋಜ್ಜಿ ನಾಡ್ದುಂಡತೆ ಇತ್ತೆಂಕ್ಲೆಗ್ ಜುಡಿಯೋ ತಿಕ್ಕುಂಡು ಪಂಡೆತ ಫೆಸ್ಟಿವಲ್ ಸೀಸನ್ ಅತೆ ಅಂಚ ಫುಲ್ಲು ನೆಟೆ ರಶ್ ಇತ್ತುಂಡು ಜುಡಿಯೋ ವಿಜಿ ಪಿರಪೋನ ಕಲ್ಪನೆ ಪೋಯ್ಯಾ ಜುಡಿಯೋ ಗಟ್ಟಿಂಡ ಕಲರ್ ಒಂದು ಶೋಕ್ ಅದ ನೆಟ್ಟಾತೈತೆ ಜಿ ಕಲೆಕ್ಷನ್
ಎಂಕಲ್ ಉಂಡತೆ ಶಾಪಿಂಗ್ಸ್ ದಾಂಡ ಇತ್ತಂಜಿ ಪಾನಿಪುರಿ ತಿನ್ಕಂದು ಬರ್ತೀನಿ ನೆಟ್ಟೆ ಐನ್ ಫ್ಲೇವರ್ದ ಪಾನಿ ಉಂಡು ಅಂಚೆ ಎಂಕಲರ ಟ್ರೈ ಮನ್ಪುಗ ಬಂದದ್ದು ತಿನ್ನೊಂದಿಲ್ಲ ಶೋಕುಂಡು ಇಂದಿಯನ್ನ ಫೇವ್ರೇಟ್ ಟ್ವಿಸ್ಟರ್ ಅಂಚ ಲಾರ್ಜ್ ಟ್ವಿಸ್ಟರ್ ತಂದು ಎಂಕಲು 80 rupees ತಿನ್ಕನ ಮೂಲೆನಮ್ಮ ಇಂದೇ ವಿಜಿನ ಶಾಪಿಂಗ್ ಮಾತಾಂಡ್ ಮೆರ್ನಾ ಡ್ರೆಸ್ ಜುಡಿಯೋಡು ಪರ್ಚೇಸ್ ಮಂತೀನಿ ಅಂಚ ನನ್ನೆಲ್ಲ ಉಂಡು ಕೆಲವು ಸೆಟ್ ಉಂಡು ಇತ್ತಾನ್ ಖಾಲಿ ಒಂಜಿ ತೋಚ್ಪಾಯಿನಿ ಎಂಕಲುಂಡತೆ ಶಾಪಿಂಗ್ ಆದ ಇಲ್ಲಡ ಬನ್ನಾಗ 10 ಗಂಟೆ ಎಂಕಲ್ ಮಸ್ತ್ ಶಾಪಿಂಗ್ ಮಂತದು ಜಾತದೆ ಚಿಕ್ಕಪೇಟೆಡ್ ಮಾತ್ರ ಶಾಪಿಂಗ್ ಮಂತದ ಇನಿ ವಿಜಿಗ್ ಮಾತ್ರ ಶಾಪಿಂಗ್ ಮನ್ಪರಂದೆ ಪಿದಾರ್ದಿನಿ ಅಂಡ್ ಇನ್ನಿತು ನಾಗ ವಿಜಿದ್ ಜಾಸ್ತಿ ಎಂಕ್ಲೆ ಶಾಪಿಂಗ್ ಮಂತ್ ಅಂದ ಹಾಕೊಂಡು ಎಂಕಲ್ ದಾದ ಮಧ್ಯೆ ತೊಂಡ ಬಂದೆ ಯಾನ್ ಬೇಗ ಬೇಗ ಪನ್ಪೆದಲ್ಲ ಮಸ್ತ್ ಐಟಮ್ಸ್ ದೇ ತೊಂದುಜಿ ಫಸ್ಟ್ ಗೆ ಎನ್ನ ಇಯರಿಂಗ್ ಕಲೆಕ್ಷನ್ಸ್ ಕುಡಾತ ಆಡ ಒಂದುಂಡು ತೋಪವರ ಮುಟ್ಟ ತೋಪ ಅಕ್ಲು ಮುರಣಿಯರ ಕಮೆಂಟ್ ಮಂತಿತ್ತೀರ ಅಕ್ಲಿಗೆ ತೋಜ್ಜಿಗೆ ಇಯರಿಂಗ್ಸ್ ಮಾತ ಇಂದು ಪೂರ ಏನ ಗೊತ್ತಿನ ಪೂರ 30 ರೂಪಾಯಿದ 30 rupees ಪೂರ ಇಯರಿಂಗ್ 30 rupees ಪಿಟ್ಟಿ ಪಿಟ್ಟಿ ನಮ್ಮ ವೆಸ್ಟರ್ನ್ ಡ್ರೆಸ್ ಮಾತ ಸೂಟ್ ಹಾಕೊಂಡ ಪಂಡದು ಒಂಜಿ 4 ಇಯರಿಂಗ್ಸ್ ತೊಂಡೆ ಪೂರ 30 rupees ಅವೇ ಮನೆ ಚಿಕ್ಕಪೇಟೆಡ್ಕೆ ಏನಾಗಂದೆ 100 rupees ಬಂದಿತ್ತೆ 100 rupees ಉಂಡು 30 rupees ಉಂಡು ಮಸ್ತ್ ಕಮ್ಮಿಗೆ ತಿಕ್ಕನ್ ವಿಡಿಯೋ ಲೈಟ್ ಕಲರ್ ಬರುಂದು ಇದು ಪೂರ ಡಾರ್ಕ್ ಉಂಡು ಪೀಚ್ ಕಲರ್ ಮಾತ ಶೋಕ್ ಉಂಡು ಇಲ್ಲಿ ಪಿಟ್ಟಿ ಪಿಟ್ಟಿ ಅಂಚ ಇಯರಿಂಗ್ ಕಲೆಕ್ಷನ್ಸ್ ಅಂಡ್ ಈದೊಂದು ಜನ ಅಂಚನೆ ಉಂಡತ್ತೆ ಯಾನಿನಿ ನೈಟ್ ಡ್ರೆಸ್ ದೆತ್ತೊಂಡಿ ಅವಿ ಇಲ್ಲಡ್ ಪಾಡುನ ಪೂರ 300 ರೇಂಜ್ ದ ನೆಂದು ಪ್ಯಾಂಟ್ ಯಾನಿನಿ ಡೀಟೇಲ್ ಈತ್ ಜಪಗ ಯಾನ್ ಡೀಟೇಲ್ ತೋರ್ಸ್ಕೊಂದಿಜ್ಜಿ ದಾಪ ನನ್ನ ವ್ಲಾಗ್ಡ್ ಮತ್ತೆ ನಿಕ್ಲೆ ಒಂದು ಡ್ರೆಸ್ ಬರೋ ಬರ್ಪುಂಡಿ ಯಾನ್ ಪಾಡೊಂದುಪ್ಪೆ ನೆಂದು ಒಂಜಿ ಸೆಟ್ ಬೊಕ್ಕ ಇಂದೆ ಇಂದು ನೆಂದು ಇಂದೆಕ್ ಒಂದು ಪ್ಯಾಂಟ್ ಇಂದೆಕ್ 450 ಪಂಡೇರವೆ ಅರೇಂಜ್ ಕಮ್ಮಿ ಮಂತಜಿ ಕೊರ್ಪುಜಿಂದೆ ಬಂಡೇರು ಒಕ್ಕಂತ ಪಾಪದಲ್ಲ ಕಮ್ಮುಸುಂಟು ಮಂತೆ ಅವ ಬಂಡೇರು ಬಲ್ಲ ಮುನ್ನೂತೈವ ಕೊರ್ಪೆ ನಂಚು ಎಂಚಿ ಸೂಪರ್ ಮೆಟೀರಿಯಲ್ಸ್ ಗೊತ್ತುಂಡೆ ಮಸ್ತ್ ಶೋ ಬಂದ ಬೇತೊಂಡೆನ್ನ ಕೂರ್ಗೆರಪ್ಪ ಇಂದೆ ಬೊಕ್ಕೊಂಜಿ ಒಂಜಿ ಸೆಟ್ ನಮ್ಮ ಸೆಟ್ ದೇತೊಂಡು ರಗಲ ಇಜ್ಜದೆ ಇಜಿಂಡ ಒಂಜಿ ಬನಿಯನಗ್ ಬೇತೊಂಜಿ ಪ್ಯಾಂಟ್ ಪಾಡೊಂದು ಏಸ ಕಟ್ಟೊಂದು ಉಪ್ಪ ನಿಲ್ಲಡು ಒಂದು ಪೂರತ್ತೆಲ್ಲ ಪುರಲ್ ಜಾತ್ರೆ ಪೋನ 11 ಪಾಯರಂಡ ಅವ್ರು ಇಲ್ಲಡು ಪಾಡರೆ ಬೊಕ್ಕ ನೆಂದುಲ 300 ಸಟ್ಟು ಎಂಚ ಉಂಡು ಗೊತ್ತುಂಡು ಮೆಟೀರಿಯಲ್ ದಪ್ಪ ಬತ್ತದು ಉದ್ದ ಕೈ ಬತ್ತು ಬಾರಿ ಶೋಕುಂಡು 300 ಪ್ಯಾಂಟ್ ತಿಲ್ಲ ಎಂಚ ಉಂಡು ನೆಂಚ ಬೊಕ್ಕ ಒಂಜಿ ನೈಟಿ ಕಂಡೆ ನೈಟಿ ಬಂಡ ಮಲ್ಲ ನೈಟಿ ಅತ್ತು ಕುದ್ಯದ ನೈಟಿದೆ ನೆಂಚ ಶಾರ್ಟ್ ನೈಟಿ ತುಂಡು ನೈಟಿ ಬನ್ಪಿರತ್ತೆ ಅಂಚಂದೆ ನಂಜಿದೆ ನಂದೆಲ್ಲ 300 ರೂಪಾಯಿ 300 rupees ಅಂಚ ಯಾನೀತದೆ ಎನ್ನಾಡದ ಎನ್ನ ಮಾತಾಡ್ ಯಾನು ಮತ್ತ ಪರ್ಚೇಸ್ ಮಂತಾವೇನ್ ಯಾನ್ ನಿಕ್ಲ ತೋಪಾಯ ಬೊಕ್ಕದಾದ ಗೊತ್ತುಂಡೆ ನಮ್ಮ ಸಬ್ಸ್ಕ್ರೈಬರ್ ನಕ್ಲಿ ಎಲ್ಲ ಪುರಲ್ ಜಾತ್ರೆಡ್ ಎಂಕ್ಲೆನ್ ತುಯ್ಯರ್ಡ ನಮ್ಮಡ ಬತ್ ಪಾತೆರ್ಲೆ ಎಂಕುಲ್ಲ ಪಾತೆರ್ ವನ್ನಿಕಲ್ಡ ಬೊಕ್ಕ ಎಂಕಲ ಮಲ್ಲ ಗ್ಯಾಂಗ್ ಪಾತೆರಡ್ಡ ಜಂಚ ಮಾತ ನಿಕಲ್ ದಾಲ ಏನು ಹಚ್ಚಿದ ಪಡ ನಿಕಲ್ ಬತ್ ಎಂಕ್ಲೆಗ್ ಕಾಟ್ಗೆ ಕೋರಿದ ಬಜೆಟ್ ಬಂದ್ ಮಂತು ಒಂದು ಮಲ್ಲ ಗ್ಯಾಂಗ್ ತೂದು ಪಾತೆರಡ್ಡ ಜಂಚ ಮಾತ ಏನು ಹಚ್ಚಿ ಜಸ್ಟ್ ಬತ್ ಪಾತೆರ್ಲೆ ಎಂಕುಲ್ ನಿಕಲ್ಡ ಪಾತೆರ್ವಾ ಆತದೆ ಮಸ್ತ್ ಜನ ಹಿಂಗ ಕಮೆಂಟ್ ಇಲ್ಲ ಬಂದಿತ್ತೆ ನಿಕ್ರೇನ್ ತೂಪ ನಿಕಲ್ ಮಸ್ತ್ ಜನ ಎಂಕ್ಲೆಗ್ ಎಡ್ಡೆ ಪುಜಿ ಪಾತಿರ ಬೊಕ್ಕ ಕುದಲ್ಲ ಪನ್ಪೇರ್ ಅಂಚುದಚ್ಚಿ ಎಂಕಲ್ ನೆಟ್ ಮಾತೆರ್ಲ ಏರ್ಲ ಬತ್ತು ಪಾತಿರ ಗುರ್ತದಂತಿಲಕಲ್ಲ ಏರ್ಲ ಮನ್ಪುಜರ್ ಮಾತೆರ್ಲ ಎಡ್ಡೆಡ್ ಪಾತಿರ ಜಾತ್ರೆ ತಿಕ್ಕಂಡ ಎಂಕುಲೊಟ್ಟಿಗೆ ಬತ್ತು ಪಾತಿರ್ಲ ಎಂಕುಲ್ಲ ವೆಯ್ಟ್ ಮನ್ಪೊನಿಕ್ಲೆ ಪೂರ ತಿಕ್ಕೋರೆಂದು ಜನ್ನಾಂಡ್ ಶಾಪಿಂಗ್ಸ್ ಇಡೇ ಜಾತ್ರೆದ ಶಾಪಿಂಗ್ಸ್ ಮಾತ ಮುಗಿಂಡ್ ಬೇಗ ತೋಪೋದೆ ಲೆಂತ್ ನನ್ನ ಈಜ ಪ್ಯಾಕಿಂಗ್ ಆವಡಿ ಆನಿ ಎಲ್ಲ ಪ್ಯಾಕಿಂಗ್ ಮನ್ಪೆ ಎಂಕ್ ರಜೆ ಉಂಡ ಆನಿ ಪ್ಯಾಕಿಂಗ್ ಮನ್ಪೆ ಮೊದಲು ಇನ್ನಿ ಮನ್ಪಾಡು ಕುಲೊಂದು 10 ಗಂಟೆ ಬೇಗ ಇಂದು ಒಂಜಿ ಟೀ ಶರ್ಟ್ ಇಂದೆಕ್ ಇಂದು ಟೀ ಶರ್ಟ್ ಓಕೆ ಇನ್ನೊಂಜಿ ಸೆಟ್ ಅಲ್ಲ ತುಂಡು ನೈಟಿ ಇನ್ನೊಂಜಿ ತುಂಡು ನೈಟಿ ಇಲ್ಲ ಪಾತ್ರ ಕುಡ್ಲರ್ ಸೆಕೆಗೆ ಪುರ ಎಡ್ಡೆ ಹಾಕೊಂಡಿದೆ ಎಂಜಾಯ್ ಇನ್ನೊಂಜಿ ಸೇಮ್ ಅಂಚೆನೆ ಇಂದ ಔಟ್ ಸೈಡ್ ಪಾಡ್ನ ಅಕ್ಕಿ
ಮುರಣಿಂಡತೆ ಅವನ ವಿಡಿಯೋಡ್ ಪಂದಿತ್ತ ಮೋಲು ಒಂಜರ ಸರದ ಇಯರಿಂಗ್ಸ್ ಇದೆ ತೊಂದಲ್ಲ ಪಂಡದು ಐಕ್ ಪಾಪ ಎರವರ್ತಿ ಕಮೆಂಟ್ ಪಾಡ್ದಿತ್ತೇರು ಪಾಪರೆ ಮಂಗೆ ಮಂತೆರ ದಾದ ನೈಟ್ ಓಂಡು ಒಂಜರ ಸರದ ಕೆಬಿತ ನಿಜ್ಜಿ ಪಂಡದು ನಿಜವಾದಟ್ಟು ಒಂಜರ ಸರದ ಉಂಡು ದಾಯಪಂಡ ಮೊಲ್ನ ಟ್ವಿನ್ಸ್ ಕುಡೋಡ್ತಿಲ್ಲಲ್ಲ ಮೊಕ್ಕಲು ರಡ್ ಒಂಜಿ ಕೆಬಿತೇನು ರಡ್ ದೆತ್ತ ನೋಡು ಸೊ ನಿಕ್ಲೆನ್ನಲ್ಲ ರಡ್ ಇತ್ತೆ ತುಲೆ ಸೇಮ್ ಇತ್ತೆ ಮೂಜರ ಸಾರದ ಮೂಲುಂಡೆನ ನೈಟ್ ಡ್ರೆಸ್ ಪಂಡ ರೆಡ್ ರೆಡ್ ಪೀಸ್ ಸೊ ಅಂಚೆ ಇಂಕು ತಚಪನ ಗೊಂಜೆ ಪನ್ಪುನು ಅಂಚ ಒಂಜರ ಸಾರದ ಇತ್ತು ಒಂಜರ ಸಾರದ ಇತ್ತನು ಮೂಲ ಇತ್ತು ಮೂಜರ ಸಾರ ಮುಟ್ಟ ಉಂಡು ಅಂಚ ಇನ್ನು ಅಂಚಿ ತುಂಡು ನೈಟ್ ಫುಲ್ ಈಸಲ್ ತುಂಡು ನೈಟ್ ಬುಕ್ಕೊಂಚಿ ರಂಜಿ ಟೀ ಶರ್ಟ್ ತಲೆ ಬುಕ್ಕೊಂಚಿ ಇದು ಆತು ಎನ್ನ ಇದೆ ಆಚಿ ಮೂರು ಸೆಟ್ ಉಂಟು ಇತ್ತಂಡತೆ ಕಾರ್ತಿನ ಪ್ಯಾಕಿಂಗ್ ಮಾತ ಅವೊಂದುಂಡು 12 ಗಂಟೆ ಅವನ್ ಬತ್ತುಂಡು ಆಂಡಲ ಪ್ಯಾಕಿಂಗ್ ಮನ್ಪೊಡು ಬಂದದ್ದು ಪ್ಯಾಕಿಂಗ್ ಕುಲ್ದಲು ಯಾನುಂಡತೆ ಎನ್ನ ಫೇವ್ರೇಟ್ ಐಸ್ ಕ್ರೀಮ್ಸ್ ಬ್ಲ್ಯಾಕ್ ಕರೆಂಟ್ ತಿನ್ನೊಂದು ಕಾರ್ತಿ ಪ್ಯಾಕಿಂಗ್ ಮನ್ಪುನೆ ನಾನು ತೂವೊಂದುಲ್ಲ ತೂಪಿನ ಬಚ್ಚಿ ಮನ್ಪುಲಿ ಬೇಗ ಜಪ್ಪುಡು ದಿನೋಲಲ್ಲಿ ಇಟ್ಟು ಜಪ್ಪುನಗ 11 ಗಂಟೆ ಈತ ಮಲ್ಲ ಟ್ರಾಲಿ ಇಡಿತ್ತ ಪೂರ ಪ್ಯಾಕ್ ಆದಾವುಡು ದಾಪಂಡ ಎಂಕ್ಲಿಗೆಲ್ಲ ಒಯ್ತೊಂದು ಪಾಯರ ಬೊಕ್ಕ ತೀರಂದ ಐಕ್ ಒಂಜೆಟ್ಟೆ ಪತ್ತೊಡು ಪಂಡು ದುಂಡು ಇದಾದ್ದೆ ಒಂಜಿ ರಡ್ ದಿನದಕ್ಕೆ ಹೋಗಿನ ಚಿಂಗೋಲ್ಗೆ ಹೋಗಿನ ಈ ಗುಲ್ಲರ ಎಂಕುಲನ ಪ್ಯಾಕ್ ಮನ್ಪ ಯಾನ್ ಐಸ್ ಕ್ರೀಮ್ ತಿನ್ಪೆ ಬೊಕ್ಕ ಎಂಕಲ್ ಜೆಪ್ಪುನಿ ಮಾತ್ರೆಗ್ಲ ಬಾಯ್.